ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮ 12 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಚೋಕ್ಲೆ, ಮುಲ್ಪ ಧಾರಣೆ ಮಲ್ತದು ಬೇತೆಕ್ಲೆಗ್ಲ ಸಹ ಅವಶ್ಯವಾದ ಮಲ್ಪವಡಾಪುಂಡು. ಪಾಸಾಯರೆಗೋಸ್ಕರ ಆತಂಡ ಉತ್ತೀರ್ಣಾಯರೆಗೋಸ್ಕರ ಅಪ್ಪ ಅಮ್ಮನ ಸಮಾನ ಅವಡಾಪುಂಡು. ಎಂಚಿನ ಕೇನ್ವರ ಐನ್ ಪನೋಡಾಪುಂಡು. ಪ್ರಶ್ನೆ: ಜೋಕ್ಲೆಡ ಎಂಚಿನ ಶುಭ ಭಾವನೆ ಉತ್ಪನ್ನ ಆದುಪ್ಪುಂಡು ಸಹ ಎಡ್ಡೆ ಪುರುಷಾರ್ಥದ ಚಿಹ್ನೆಯಾದುಂಡು? ಉತ್ತರ: ಒಂಜಿ ವೇಳೆ ಜೋಕ್ಲೆಡ ಈ ಶುಭ ಭಾವನೆ ಉಪ್ಪುಂಡು ಪಂದಿತ್ತಂಡ, ಎಂಕುಲು ಅಪ್ಪ ಅಮ್ಮನ ಅನುಸರಣೆ ಮಲ್ತದು ಸಿಂಹಾಸನದ ಮಿತ್ತು ಕುಲ್ಲುವ. ಐನೆರ್ದವರ ಇಂದು ಸಹ ಮಸ್ತ್ ಎಡ್ಡೆ ಧೈರ್ಯವಾದುಂಡು. ಅಕುಲು ಬಾಬಾ ಎಂಕುಲು ಆರು ಬಾಬಾ ಎಂಕುಲು ಪೂರ್ಣ ಪರೀಕ್ಷೆನು ಪಾಸ್ ಮಲ್ಪ ಪಂದು ಪನ್ಪೆರು. ಇಂದು ಸಹ ಶುಭನೆ ಪನ್ಪುನಾದುಂಡು. ಇಂದೆಕಾದ್ ಅವಶ್ಯವಾದ ಆತ್ ತೀವ್ರ ಪುರುಷಾರ್ಥಲ ಮಲ್ಪೊಡಾಪುಂಡು. ಗೀತೆ: ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಇತ್ತೆ ಮುಲ್ಪ ಪಾಪಾತ್ಮಂತು ಮಾತೆರ್ಲಾದುಲ್ಲೆರ್. ಪುಣ್ಯಾತ್ಮೆರು ಸ್ವರ್ಗಡೆ ಉಪ್ಪೆರ್. ಇಂದು ಪಾಪಾತ್ಮೆರ್ನ ಪ್ರಪಂಚವಾದುಂಡು. ಅಲ್ಪ ಅಜಮಿಳನಂಚಿನ ಪಾಪಾತ್ಮೆರು ಉಲ್ಲೆರ್. ಬೊಕ್ಕ ಸ್ವರ್ಗ ದೇವತೆಲ್ನ ಪುಣ್ಯಾತ್ಮದ ಪ್ರಪಂಚವಾದುಂಡು. ರಡ್ಡ್ ಜನ ತ ಮಹಿಮೆಲ ಬೇತೆ ಬೇತೆಯಾದುಂಡು. ಮಸ್ತ್ ಬ್ರಾಹ್ಮಣರುಲ್ಲೆರ್. ಬಾಬಾ ಎಂಕುಲು ಈತ್ ಪಾಪ ಮಲ್ತುದ ಪಂದ್ ತನ್ನ ಈ ಜನ್ಮದ ಜೀವನ ಕಥೆನ್ ಬರೆದ್ ಕಡಪುಡುವೆರ್. ಬಾಬಾನ ಕೈತಲ್ ಮಾತೆರ್ನಲ ಜೀವನ ಕಥೆ ಉಂಡು. ಜೋಕ್ಲೆಗ್ ಗೊತ್ತುಂಡು, ಮುಲ್ಪ ಕೇನೋಡು ಬೊಕ್ಕ ಬೇತೆಕ್ಲೆಗ್ಲ ಪನೋಡಾಪುಂಡು. ಐನೆರ್ದವರ ಪನ್ಪುನಾರ್ ಏತ್ ಜನ ಬೋಡಾಪುಂಡು. ಓಡೆ ಮುಟ್ಟ ಪನ್ಪುನಕುಲಾದ್ ಪುಜೆರ್ ಅಡೆ ಮುಟ್ಟಲ ಪಾಸ್ ಆಯೆರೆ ಸಾಧ್ಯ ಇಜ್ಜಿ. ಬೇತೆ ಸತ್ಸಂಗಡು ಇಂಚ ಕೇಂದ್ ಬೊಕ್ಕ ಪನ್ರೆಗಾದ್ ಬೈದಿಜೆರ್. ಆಂಡ ಮುಲ್ಪ ಧಾರಣೆ ಮಲ್ತುದು ಐರ್ದ್ ಬೊಕ್ಕ ಮಲ್ಪವಡಾಪುಂಡು, ಅನುಯಾಯಿನ್ ಮಲ್ಪವಡಾಪುಂಡು. ಮುಲ್ಪ ಒರಿಯೆ ಪಂಡಿತೆರ್ ಕಥೆನ್ ತೆರಿಪಾವೊಡು ಪಂದತ್ತ್. ಆಂಡ ಪ್ರತಿಯೊರಿಲ ಸಹ ಅಪ್ಪ ಅಮ್ಮನ ಸಮಾನ ಆವೊಡು. ಬೇತೆಕ್ಲೆಗ್ ತೆರಿಪಾನಗನೇ ಉತ್ತೀರ್ಣ ಆಪರ್. ಬೊಕ್ಕ ಬಾಬಾನ ಹೃದಯನ್ ಏರುವರು. ಜ್ಞಾನದ ಆಧಾರದ ಮಿತ್ತೇ ತೆರಿಪಾವೊಡಾಪುಂಡು. ಅಲ್ಪ ಅಂತೂ ಮಾತೆರ್ಲ ಕೃಷ್ಣ ಭಗವಾನ್ವಾಚ ಪಂದ್ ಪನ್ಪೆರ್. ಆಂಡ ಮುಲ್ಪ ಜ್ಞಾನಸಾಗರ ಪತಿತ ಪಾವನ ಗೀತಾ ಜ್ಞಾನದಾತ ಶಿವ ಭಗವಾನ್ವಾಚ ಪಂದ್ ಪನ್ಪೆರ್. ರಾಧೆ ಕೃಷ್ಣ ಅತ್ತುಂಡ ಲಕ್ಷ್ಮೀ-ನಾರಾಯಣರೆಗ್ ಭಗವಾನ್ ಭಗವತಿ ಪಂದ್ ಪನಿಯರೆ ಸಾಧ್ಯ ಇಜ್ಜಿ, ನಿಯಮ ಇಜ್ಜಿ. ಭಗವಂತೆನೇ ಅರೆಗ್ ಪದವಿನ್ ಕೊರ್ತೆರ್. ಐರ್ದವರ ಅವಶ್ಯವಾದ ಭಗವಾನ್ ಭಗವತಿ ಯಾದೇ ಮಲ್ಪುವೆರ್. ಆಯ್ನೆರ್ದವರ ಈ ಪುದರ್ ಬೈದುಂಡು. ಇತ್ತೆ ನಿಕುಲು ವಿಜಯಮಾಲೆಡ್ ಪೋಣಿಸದರು, ಪುರುಷಾರ್ಥ ಮಲ್ತೊಂದುಲ್ಲರ್. ಮಾಲೆ ತಯಾರಾವೊಂದುಂಡತ್ತೆ. ಮಿತ್ತ್ ರುದ್ರ ಪಂಡ ಶಿವನುಲ್ಲೆ ಶಿವ ಉಲ್ಲೆರ್. ರುದ್ರಾಕ್ಷಿದ ಮಿತ್ತುಪ್ಪೆರತ್ತೆ. ಮುಲ್ಪ ಈಶ್ವರನ ಮಾಲೆ ತಯಾರಾವೊಂದುಂಡು. ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು ಪಂದ್ ಪನ್ಪೆರ್. ಅಲ್ಪಂತೂ ತೀರ್ಥಸ್ಥಾನಲೆಗ್ ಪೋದು ಮಸ್ತ್ ಪೆಟ್ಟ್ ತಿನ್ಪೆರ್. ಆಂಡ ಮುಲ್ಪ ನಿಕಲ್ನ ಪಾತೆರನೆ ಭಿನ್ನವಾದುಂಡು. ನಿಕಲ್ನ ಬುದ್ಧಿ ಯೋಗ ಶಿವಬಾಬಾನ ಜೊತೆ ಉಂಡು. ರುದ್ರನ ಕೆಕ್ಕಿಲ್ದ ಮಾಲೆ ಆದುಪ್ಪೊಡಾಪುಂಡು. ಮಾಲೆದ ರಹಸ್ಯನ್ ತೆರಿಯೊಂದಿಜೆರ್. ಮಿತ್ತ್ ಶಿವಬಾಬಾ, ಐರ್ದ್ ಬೊಕ್ಕ ಜಗದಂಬ, ಜಗತ್ಪಿತ ಅಂಚನೆ ಅರ್ನ 108 ವಂಶಾವಳಿ ಬಾಬಾ ತೂವೊಂದುಲ್ಲೆರ್. ಮಸ್ತ್ ಮಲ್ಲ ಮಾಲೆ ಉಂಡು. ಐನ್ ಮಾತೆರ್ಲಾ ಒಯ್ತೊಂದುಲ್ಲೆರ್. ರಾಮ ರಾಮ ಪಂದ್ ಪನ್ಪೆರ್. ಆಂಡ ಲಕ್ಷದಾಲ ಇಜ್ಜಿ. ರುದ್ರಮಾಲೆನ್ ತಿರ್ಗಾವೆರ್. ರಾಮ ರಾಮ ಪನ್ಪುನ ಧ್ವನಿನ್ ಮಲ್ತೊಂದುಪ್ಪೆರ್. ಇದು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ಆಂಡಲ ಸಹ ಇಂದು ಬೇತೆ ಪಾತೆರೊಡ್ದು ಎಡ್ಡೆ ಆದುಂಡು. ದಾಯೆ ಪಂಡ ಏತ್ ಸಮಯ ಗುಂಗುಡುಪ್ಪೆರೋ ಅಪಗ ಒವ್ವೆ ಪಾಪ ಆಪುಜಿ. ಇಂದು ಪಾಪೊರ್ದು ಪಾರಾಪುನ ಯುಕ್ತಿಯಾದುಂಡು. ಮುಲ್ಪ ಮಾಲೆನ್ ತಿರ್ಗಾವುನ ಪಾತೆರ ಇಜ್ಜಿ. ಸ್ವಯಂ ಮಾಲೆದ ಮಣಿಯಾದುಪ್ಪೊಡಾಪುಂಡು. ಐನೆರ್ದವರ ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಎಂಕುಲು ಎಂಕಲ್ನ ಶಿವಬಾಬನ ಇಲ್ಲದ ಅವ್ಯಭಿಚಾರಿ ಯಾತ್ರಿಕಾದುಲ್ಲ. ಯೋಗರ್ದು ಎಂಕಲ್ನ ಜನ್ಮ ಜನ್ಮಾಂತರದ ವಿಕರ್ಮಲು ಭಸ್ಮ ಆಪುಂಡು. ಕೃಷ್ಣನ್ ಏರಾಂಡಲ ದಿನ ರಾತ್ರಿ ನೆನಪು ಮಲ್ತೆರ್ಡಲ ಸಹ ವಿಕರ್ಮ ವಿನಾಶ ಆಯೆರೆ ಸಾಧ್ಯ ಇಜ್ಜಿ. ರಾಮ ರಾಮ ಪಂದ್ ಪನ್ಪುನ ಸಮಯಡ್ ಒವ್ವೆ ಪಾಪ ಅಂತೂ ಆಪುಜಿ. ಆಂಡ ಐರ್ದ್ ಬೊಕ್ಕ ಪಾಪ ಮಲ್ಪೆರೆ ಸುರು ಮಲ್ಪುವೆರ್. ಇಂದೆರ್ದ್ ಪಾಪಲು ಭಸ್ಮ ಆಪುಂಡು ಅತ್ತುಂಡ ಆಯಸ್ಸು ಹೆಚ್ಚಾಪುಂಡು ಪಂದತ್ತ್. ಮುಲ್ಪ ಯೋಗ ಬಲೊರ್ದು ನಿಕುಲು ಪಾಪ ಜೋಕುಲ್ನ ಪಾಪಲು ಭಸ್ಮ ಆಪುಂಡು. ಬೊಕ್ಕ ಆಯಸ್ಸು ಹೆಚ್ಚುಂಡು. ಜನ್ಮ ಜನ್ಮಾಂತರಗಾದ್ ನಿಕಲ್ನ ಆಯಸ್ಸು ಅವಿನಾಶಿಯಾದ್ ಬುಡ್ಪುಂಡು. ಮನುಷ್ಯರೆರ್ದ್ ದೇವತೆ ಆಪುನೇನೆ ಜೀವನನು ರೂಪಿಸವುನವು ಪಂದ್ ಪನೊಡಾಪುಂಡು. ದೇವತೆಲ್ನವು ಏತೊಂಜಿ ಮಹಿಮೆಯುಂಡು. ಎಂಕುಲು ನೀಚೆರ್ ಪಾಪಿಲು ಪಂದ್ ಮನುಷ್ಯರು ಅಕ್ಲೆನ್ ಅಕುಲೇ ಪನೊನುವೆರ್. ಐನೆರ್ದವರ ಮಾತೆರ್ಲ ಇಂಚಿನೆ ಆದುಪ್ಪೊಡು. ಯಾನು ನಿರ್ಗುಣೊಟು ಒವ್ವೆ ಗುಣ ಇಜ್ಜಿ. ಅಕುಲೇ ದಯೆ ತೊಜಿಪವೊಡು ಪಂದ್ ಪನ್ಪೆರ್. ಇಂಚ ಪರಮಾತ್ಮನ ಮಹಿಮೆ ಮಲ್ಪೆರ್. ಬಾಬಾ ನಿಕ್ಲೆನ್ ಸರ್ವಗುಣ ಸಂಪನ್ನ ಶ್ರೀ ಕೃಷ್ಣನ ಸಮಾನ ಆದ್ ಮಲ್ತ್ ಬುಡ್ಪೆರ್. ನಿಕುಲಿತ್ತೆ ಆದುಲ್ಲರ್. ನಿರ್ಗುಣ ಬಾಲಕ ಪನ್ಪುನ ಸಂಸ್ಥೆಲ ಉಂಡು. ಆಂಡ ನಿರ್ಗುಣ ಪಂದ್ ಒಯ್ಕ್ ಪನ್ಪೆರ್ ಪನ್ಪುನ ಅರ್ಥೊನು ತೆರಿಯೊಂದಿಜೆರ್. ಸರ್ವಗುಣ ಸಂಪನ್ನೆರೆಂದ್ ಶ್ರೀಕೃಷ್ಣ ಅತ್ತ್ಂಡ ಲಕ್ಷ್ಮೀ ನಾರಾಯಣೆರ್ನ ಗುಣಕುಲ್ನ ಮಹಿಮೆನ್ ಪನ್ಪೆರ್. ಆಂಡ ನಿಕುಲು ಅಂಚಿನ ದೇವತೆ ಆವೊಂದುಲ್ಲರ್. ಅವು ನಿಕ್ಲೆಗ್ ಗೊತ್ತುಂಡು. ಎಂಕುಲು ಆರ್ನ ಸಮಾನ ಆದುಲ್ಲ ಪಂದ್ ಪನ್ಪುನ ಬೊಕ್ಕ ಒವ್ವೆ ಸಂಘವಿಜ್ಜಿ. ಮುಲ್ಪ ನಿಕುಲು ಲಕ್ಷ್ಮೀ ನಾರಾಯಣೆರೆನ್ ವರಿಸವರೋ ಅತ್ತ್ ರಾಮ ಸೀತೆಯರನೋ ಪಂದ್ ಬಾಬಾ ಕೇನುವೆರ್. ಐನೆರ್ದವರ ಜೋಕುಲ ಸಹ ಬುದ್ಧಿ ಇಜ್ಜಂದಿನಕುಲು ದಾದ ಅತ್ತ್. ಬಾಬಾ ಎಂಕುಲು ಪರೀಕ್ಷೆನ್ ಪೂರ್ಣ ತೇರ್ಗಡೆ ಮಲ್ಪ ಪಂದ್ ತಕ್ಷಣ ಪನ್ಪೆರ್. ಪಂಡ ಶುಭನೆ ಪನ್ಪೆರ್. ಆಂಡ ಮಾತೆರ್ಲ ಒಂಜೇ ಸಮಾನ ಆಯೆರೆ ಸಾಧ್ಯ ಇಜ್ಜಿ. ಆಂಡಲ ಸಹ ಸಾಹಸನ್ ತೊಜಿಪವೆರ್. ಮಮ್ಮ ಬಾಬಾ ಶಿವಬಾಬನ ಬೇತೆ ಬೇತೆ ಜೋಕುಲಾದುಲ್ಲೆರ್. ಪಂಡ ವಿಶೇಷವಾಯಿನ ಜೋಕುಲಾದುಲ್ಲೆರ್. ಎಂಕುಲು ಅರೆನ್ ಪೂರ್ಣ ಅನುಕರಣೆ ಮಲ್ತುದು ಸಿಂಹಾಸನದ ಮಿತ್ತ್ ಕುಲ್ಲುವ ಈ ಶುಭ ಭಾವನೆ ಎಡ್ಡೆ ಆದುಂಡು. ಐರ್ದ್ ಬೊಕ್ಕ ಇಂಚಿನ ಪುರುಷಾರ್ಥ ಮಲ್ಪೊಡು. ಈ ಸಮಯದ ಪುರುಷಾರ್ಥ ಕಲ್ಪ ಕಲ್ಪೊಗು ಆದ್ ಬುಡ್ಪುಂಡು. ಗ್ಯಾರಂಟಿ ಆದ್ ಬುಡ್ಪುಂಡು. ಇತ್ತೆದ ಪುರುಷಾರ್ಥೊರ್ದು ತೆರಿಯುಂಡು. ಕಲ್ಪದ ಸುರುಕ್ಲ ಇಂಚ ಮಲ್ತುದ ಪಂದ್ ಕಲ್ಪ ಕಲ್ಪಲ ಇಂಚಿನ ಪುರುಷಾರ್ಥ ನಡಪುಂಡು. ಏಪ ಪರೀಕ್ಷೆದ ಸಮಯ ಬರ್ಪುಂಡು ಅಪಗ ಎಂಕುಲು ಓಡೆ ಮುಟ್ಟ ಪಾಸಾಪ ಪಂದ್ ಗೊತ್ತಾಪುಂಡು. ಶಿಕ್ಷಕರಿಗಂತೂ ತಕ್ಷಣ ಗೊತ್ತಾದ್ ಬುಡ್ಪುಂಡು. ಇಂದು ನರರ್ದ್ ನಾರಾಯಣ ಆಪುನ ಗೀತಾ ಪಾಠಶಾಲೆಯಾದುಂಡು. ಆಂಡ ಬೇತೆ ಗೀತಾ ಪಾಠಶಾಲೆಡ್ ನರರ್ದ್ ನಾರಾಯಣೆರೆ ಬೈದ ಪಂದ್ ಪನ್ಪುಜೆರ್. ಅತ್ತ್ಂಡ ಯಾನ್ ನರರ್ದ್ ನಾರಾಯಣ ಆದ್ ಮಲ್ಪೆ ಪಂದ್ ಶಿಕ್ಷಕರ್ಲ ಪಂಡ ಸಾಧ್ಯ ಇಜ್ಜಿ. ಸುರುಕು ಯಾನ್ಲ ನರರ್ದ್ ನಾರಾಯಣ ಆಪ ಪಂದ್ ಸುರುಕು ಶಿಕ್ಷಕರಿಗೆ ನಶೆ ಉಪ್ಪುಂಡು. ಗೀತಾ ಪ್ರವಚನ ಮಲ್ಪುನಕುಲಂತೂ ಮಸ್ತ್ ಜನ ಉಲ್ಲೆರ್. ಆಂಡ ಎಂಕುಲು ಶಿವಬಾಬನ ಮೂಲಕ ಓದುವ ಪಂದ್ ಒಲ್ಪಲ ಪನ್ಪುಜೆರ್. ಆರಂತೂ ಅಕುಲಂತೂ ಮನುಷ್ಯರ್ನ ಮುಖಾಂತರ ಓದುವೆರ್. ನಿಕುಲೆಗಂತೂ ಗೊತ್ತುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೆರ್. ಆರೇ ಸ್ವರ್ಗದ ರಚಯಿತ ಜ್ಞಾನಪೂರ್ಣ ಆದುಲ್ಲೆರ್. ಆರೇ ಬತ್ತುದು ಪತಿತೆರನ್ ಪಾವನ ಆದ್ ಮಲ್ಪೆರ್. ಗುರು ನಾನಕೆರ್ಲ ಸಹ ಆರ್ನ ಮಹಿಮೆ ಪಂತೆರ್. ಸಾಹೇಬನ್ ಜಪ ಮಲ್ತುಂಡ ಸುಖ ತಿಕ್ಕುಂಡು ಪಂದ್ ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಸತ್ಯ ಸಾಹೇಬ್ ಬಾಬಾ ಆದುಲ್ಲೆರ್. ಸ್ವತಃ ಪನ್ಪೆರ್ ಬಾಬಾ ಆಯಿನ ಎನನ್ ನೆನಪು ಮಲ್ಪುಲೆ. ಯಾನ್ ನಿಕ್ಲೆಗ್ ಸತ್ಯ ಅಮರ ಕಥೆ ಮೂಜಿನೇ ನೇತ್ರದ ಕಥೆನ್ ತೆರಿಪಾವೆ ಪಂದ್ ಪನ್ಪೆರ್. ಐನೆರ್ದವರ ಈ ಜ್ಞಾನ ಮೂಜಿನೇ ನೇತ್ರ ತಿಕ್ಕುನ ಅತ್ತ್ಂಡ ನರರ್ದ್ ನಾರಾಯಣ ಆಪುನ ಜ್ಞಾನವಾದುಂಡು. ಹೇ ಪಾರ್ವತಿಯರೇ ಅಮರನಾಥದ ಯಾನ್ ನಿಕ್ಲೆಗ್ ಅಮರ ಕಥೆನ್ ತೆರಿಪಾವೊಂದುಲ್ಲೆ. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಆದುಲ್ಲೆರ್. ಐರ್ದ್ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ, ಐರ್ದ್ ಬೊಕ್ಕ ಸ್ವರ್ಗದ ಲಕ್ಷ್ಮೀನಾರಾಯಣ, ಐರ್ದ್ ಬೊಕ್ಕ ಚಂದ್ರವಂಶಿ ನಂಬರ್ ವಾರ್ ಬರ್ಪೆರ್. ಸಮಯಲ ಸಹ ಸತೋ ರಜೋ ತಮ ಆಪುಂಡು. ಈ ಪಾತೆರೊನು ಏರ್ಲ ತೆರಿಯೊಂದಿಜೆರ್. ಬಾಬಾ ಮಸ್ತ್ ಗುಹ್ಯವಾಯಿನ ಪಾತೆರೊನು ತೆರಿಪಾವೊಂದುಲ್ಲೆರ್. ಆತ್ಮಡ್ ಅವಿನಾಶಿ ಪಾತ್ರ ಉಂಡು. ಒಂಜೊಂಜಿ ಜನ್ಮದ ಪಾತ್ರಲ ಸಹ ಜಿಂಜಿದುಂಡು. ಅವು ಏಪಲ ವಿನಾಶ ಆಪುಜಿ. ಬಾಬಲ ಸಹ ತೆರಿಪಾವೆರ್ ಎನ್ನ ಪಾತ್ರ ಜಿಂಜಿದುಂಡು. ಏಪ ನಿಕುಲು ಸುಖಧಾಮೊಡುಪ್ಪರ ಅಪಗ ಯಾನ್ ಶಾಂತಿಧಾಮೊಡುಪ್ಪೆ. ಸುಖ ಬೊಕ್ಕ ದುಃಖ ನಿಕಲ್ನ ಪ್ರಾರಬ್ಧಡುಂಡು. ಸುಖ ಬೊಕ್ಕ ದುಃಖೊಡು ಏತೇತ್ ಜನ್ಮಲು ತಿಕ್ಕುಂಡು ಪನ್ಪುನೆನ್ ಸಹ ನಿಕ್ಲೆಗ್ ತೆರಿಪಾವೊಡಾಪುಂಡು. ಯಾನ್ ನಿಕಲ ನಿಷ್ಕಾಮಿ ಬಾಬಾದುಲ್ಲೆ. ನಿಕಲ್ನ ಮಾತೆರ್ನಲ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆ. ಒಂಜಿ ವೇಳೆ ಯಾನ್ಲ ಪತಿತ ಆದುಲ್ಲೆ. ಪತಿತ ಆದಿತ್ತಿನೇ ಆಂಡ ನಿಕ್ಲೆನ್ ಪಾವನ ಆದ್ ಮಲ್ಪುನಕುಲು ಏರ್? ಮಾತೆರ್ನಲ ಬುಲಿಪುನು ಕೇನ್ನಕುಲು ಏರ್? ಪತಿತ ಪಾವನ ಪಂದ್ ಏರೆಗ್ ಪನ್ಪುನಿ? ಇಂದೆನ್ ಬಾಬಾನೆ ತೆರಿಪಾವೆರ್. ಒವ್ವೆ ಗೀತಾ ಪಾಠಿಲು ಈ ರೀತಿ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಅಕುಲಂತೂ ತ್ರಿಲೋಕಿ ಪನ್ಪುನೆತ ಅರ್ಥನು ಬೇತೆ ಬೇತೆ ಪ್ರಕಾರವಾದ್ ತೆರಿಪಾವೆರ್. ವೇದ ಶಾಸ್ತ್ರೊಡು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪುನ ಮಾರ್ಗ ತಿಕ್ಕುಂಡು ಪಂದ್ ಮನುಷ್ಯರು ಪನ್ಪೆರ್. ಆಂಡ ಇಂದು ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರೊಲುಂಡು. ಜ್ಞಾನ ಮಾರ್ಗದಕಲೆಗ್ ಒವ್ವೆ ಶಾಸ್ತ್ರೊಲು ಇಜ್ಜಿ ಪಂದ್ ಬಾಬಾ ತೆರಿಪಾವೆರ್. ಜ್ಞಾನವನ್ನು ತೆರಿಪಾವುನ ಜ್ಞಾನ ಸಾಗರಲ ಯಾನಾದುಲ್ಲೆ. ಒರಿನವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ಯಾನೇ ಬತ್ತುದು ಕೊರ್ಪೆ. ಅಕುಲಂತೂ ನೀರುರ್ದು ಬರ್ಪುನಂಚಿನ ನೀರ್ದ ಗುಳ್ಳೆ ಕುಡ ಅಲ್ಪನೆ ಸಮಾವೇಶ ಆಪುಂಡು ಪಂದ್ ತೆರಿವೆರ್. ಆಂಡ ಮಿಲನ ಮಲ್ಪುನ ಪಾತ್ರನೇ ಇಜ್ಜಿ. ಆತ್ಮ ಅವಿನಾಶಿ ಆದುಂಡು. ಅವು ಏಪಲ ಪೊತ್ತುದು ಪೋಪುಜಿ, ತುಂಡಾಪುಜಿ, ಅವನತಿ ಆಪುಜಿ. ಬಾಬಾ ಈ ಮಾತ ವಿಷಯದ ತಿಳುವಳಿಕೆ ಕೊರ್ಪೆರ್. ನಿಕುಲು ಜೋಕ್ಲೆಗ್ ಎಂಕುಲು ಯೋಗ ಬಲೊರ್ದು ವಿಶ್ವದ ಮಾಲೀಕ ಆವೊಂದುಲ್ಲ ಪಂದ್ ಕಾರ್ಡ್ದ್ ಜುಟ್ಟು ಮುಟ್ಟಲ ಖುಷಿ ಇಪ್ಪೊಡು. ಆಂಡ ಈ ಖುಷಿಲ ಸಹ ನಂಬರ್ ವಾರ್ ಉಂಡು. ಏಕರಸ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಪರೀಕ್ಷೆ ಒಂಜೇ ಆದುಂಡು. ಆಂಡ ಐನ್ ತೇರ್ಗಡೆ ಮಲ್ಪಡತ್ತೆ. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಬಾಬಾ ಐತ ಯೋಜನೆನ್ ತೆರಿಪದು ಕೊರ್ಪೆರು. ಸೂರ್ಯವಂಶಡ್ ಇತ್ತುದು ಗದ್ದುಗೆಲು, ಚಂದ್ರವಂಶಡು ಈತ್ ಗದ್ದುಗೆಲು ಬೊಕ್ಕ ಏರು ಅನುತ್ತೀರ್ಣ ಆದುಪ್ಪೆರೋ ಅಕುಲು ದಾಸದಾಸಿಯಾಪೆರು. ದಾಸದಾಸಿಯರ್ದು ಬೊಕ್ಕ ನಂಬರ್ ವಾರ್ ರಾಜರಾಣಿಯಾಪೆರು. ಅವಿನಾಶಿ ಅಂತೂ ಅಂತ್ಯೊಡು ಪದವಿನ ಪಡೆಪೆರು. ಬಾಬಾ ಅಂತೂ ಮಸ್ತ್ ತೆರಿಪದು ಕೊರ್ಪೆರು. ಒಂಜಿ ವೇಳೆ ಎಂಚಿನನೆ ಅರ್ಥ ಆವಂದಿತ್ತಂಡ ಐನ್ ಕೇನೊಲಿ. ವಿವೇಕಲ ಸಹ ಪನ್ಪುಂಡು. ಒಲ್ಪ ಪೋದು ಜನ್ಮ ಪಡೆಪೆರೋ ಅಲ್ಪಲ ಸಹ ಕಡಿಮೆ ಸುಖದಾಲ ಉಪ್ಪುಜಿ. ಮಸ್ತ್ ಮಾನ್ಯತೆ ಉಪ್ಪುಂಡು. ಮಲ್ಲ ಮಲ್ಲ ಮಹಲುಲು ಉಪ್ಪುಂಡು. ಅತ್ತಂದೆ ಮಹಲುಡ್ಲ ಉಪ್ಪೇರು. ಪೊರ್ಲಾಯಿನ ಉದ್ಯಾನವನ ಉಪ್ಪುಂಡು. ಅಲ್ಪ ರಡ್ಡ್ ಅಂತಸ್ತುದ ಕಟ್ಟಡ ನಿರ್ಮಾಣ ಮಲ್ಪುನ ಅವಶ್ಯಕತೆ ಉಪ್ಪುಜಿ. ಮಸ್ತ್ ಜಮೀನು ಉಪ್ಪುಂಡು. ಕಾಸುದ ಕೊರತೆ ಉಪ್ಪುಜಿ. ಮಹಲು ಕಟ್ಟೆರೆ ಸಂಪತ್ತು ಉಪ್ಪುಂಡು. ಪೊಸ ದೆಹಲಿನ ಮಲ್ತೆರಡ ಇಂದು ನವ ಭಾರತ ಪಂದ್ ತೆರಿಪವೆರು. ಆಂಡ ವಾಸ್ತವಡು ಸ್ವರ್ಗಗು ನವ ಭಾರತ ಪಂದ್ ನರಕಗು ಪರತ್ ಭಾರತ ಪಂದ್ ಲೆಪ್ಪೋಡಾಪುಂಡು. ಮುಲ್ಪ ಏರೆಗೇತು ಬೋಡು ಆತು ಉಪ್ಪುಂಡು ಪಂಡ ಮಾತಲ ಡ್ರಾಮಾ ಅನುಸಾರ ಉಪ್ಪುಂಡು. ಕಲ್ಪದ ಪಿರವುಡು ವಾ ಮಹಲು ಇಂಚಿನ ನಿರ್ಮಾಣ ಮಲ್ತೆರೋ ಕುಡ ಅವ್ವೇ ನಿರ್ಮಾಣ ಆಪುಂಡು. ಈ ಜ್ಞಾನನು ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಆಂಡ ಏರ್ನ ಅದೃಷ್ಟಡುಂಡು ಅಕಲ್ನ ಬುದ್ಧಿಡೇ ಈ ಜ್ಞಾನ ಕುಲ್ಲುಂಡು. ಜೋಕುಲು ಪುರುಷಾರ್ಥ ಮಲ್ಪೊಡು, ಪೂರ್ಣ ಯೋಗಡುಪ್ಪೊಡು, ಭಕ್ತಿ ಮಾರ್ಗಡು ಶ್ರೀಕೃಷ್ಣನ ಯೋಗಡೇ ಬೈದರು. ಸ್ವರ್ಗದ ಮಾಲೀಕರಂತೂ ಆತಿಜರು. ಇತ್ತೆ ಸ್ವರ್ಗ ನಿಕಲ್ನ ಎದುರುಡುಂಟು. ನಿಕಲು ಪ್ರಜಾಪಿತ ಬ್ರಹ್ಮನ ಚರಿತ್ರೆ, ಬ್ರಹ್ಮ ವಿಷ್ಣು ಶಂಕರನ ಚರಿತ್ರೆಲ್ಲ ಸಾರಿ ಪರಮಪಿತ ಪರಮಾತ್ಮನ ಚರಿತ್ರೆ, ಬ್ರಹ್ಮ ವಿಷ್ಣು ಶಂಕರನ ಚರಿತ್ರೆನೆಲ್ಲ ತೆರಿಯೊಂದರು. ಬ್ರಹ್ಮನ ಏತ್ ಜನ್ಮನು ದೆತೊನೆರು ಪನ್ಪುನಲ ಸಹ ಗೊತ್ತುಂಡು. ಬಾಬಾ ತೆರಿಪೇರು ಈ ಮಾತೆಯರು ಸ್ವರ್ಗದ ದ್ವಾರನು ದೆಪ್ಪುನಕುಲಾದುಲ್ಲೆರು. ಊರಿನಕುಲು ಮಾತೆರ್ಲ ನರಕಡುಲ್ಲೆರು. ಐದವರ ಮಾತೆಯರೇ ಮಾತೆರ್ನಲ್ ಉದ್ಧಾರ ಮಲ್ಪೆರು. ಎಂಕುಲು ಪರಮಾತ್ಮನ ಮಹಿಮೆ ಮಲ್ಪ ನಿಕುಲು ಯಥಾರ್ಥವಾದ ತೆರಿಯೊಂದು ಪನ್ಪರು. ಶಿವಬಾಬಾ ನಿಕ್ಲೆಗ್ ನಮಸ್ತೆ. ಈರು ಬತ್ತದ ಎಂಕ್ಲೆನ್ ವಾರಸ್ದಾರ ಆದ್ ಮಲ್ಪರು, ಸ್ವರ್ಗದ ಮಾಲೀಕ ಆದ್ ಮಲ್ಪರು. ಇಂಚಿನ ಶಿವಬಾಬಾ ನಿಕ್ಲೆಗ್ ಇರೆಗ್ ನಮಸ್ತೆ. ಬಾಬಾಗಂತೂ ಜೋಕುಲು ನಮಸ್ತೆ ಅವಶ್ಯವಾದ ಮಲ್ಪೆರು. ಐದು ಬೊಕ್ಕ ಬಾಬಲ ಸಹ ಪನ್ಪೆರು ಜೋಕುಲೆ ನಮಸ್ತೆ. ನಿಕುಲು ಸಹ ಏನನ್ನು ನಿಕಲ್ನ ಅಲ್ಪ ಸ್ವಲ್ಪ ಕಾಸುಗು ವಾರಸ್ದಾರ ಆದ್ ಮಲ್ತೊನುವರು. ಕವಡೆಗಾತೆ ವಾರಸ್ದಾರ ಆದ್ ಮಲ್ತೊನುವರು. ಯಾನ್ ನಿಕ್ಲೆನ್ ವಜ್ರಗ್ ವಾರಸ್ದಾರ ಆದ್ ಮಲ್ತೊನುವೆ. ಶಿವಬಾಬನ್ಲ ವಾರಸ್ದಾರ ಆದ್ ಮಲ್ತೊನರತ್ತೆ. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಶಿವಬಾಬನ ಇಲ್ಲದ ಅವ್ಯಭಿಚಾರಿ ಯಾತ್ರಿಕ ಆದ್ ಯೋಗ ಬಲೊಡ್ದು ವಿಕರ್ಮನು ಭಸ್ಮ ಮಲ್ತೊನೋಡು. ಜ್ಞಾನದ ಸ್ಮರಣೆ ಮಲ್ತದ ಅಪಾರ ಖುಷಿಟುಪ್ಪೊಡು. ಬಾಬನ ಸಮಾನ ಸಿಂಹಾಸನಾಧಿಕಾರಿ ಅಪನ ಶುಭ ಕಾಮನೆನು ದೀವೊಂದು ಬಾಬನ ಪೂರ್ಣ ಅನುಸರಿಸೋಡು. ವರದಾನ. ಶೀತಲ ದೇವಿಯಾದ ಸರ್ವ ಕರ್ಮೇಂದ್ರಿಯನು ಶೀತಲ ಶಾಂತ ಮಲ್ಪುನಂಚಿನ ಸ್ವರಾಜ್ಯ ಅಧಿಕಾರಿ ಭವ. ಏರು ಸ್ವರಾಜ್ಯ ಅಧಿಕಾರಿ ಜೋಕ್ಲಾದುಲ್ಲೆರು ಅಕ್ಲೆನ್ ಒವ್ವೆ ಕರ್ಮೇಂದ್ರಿಯ ಮೋಸ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಏಪ ಮೋಸ ಪೋಪುನ ಚಂಚಲತೆ ಸಮಾಪ್ತಿಯಾದ ಬುಡ್ಪುಂಡು ಅಪಗ ಸ್ವಯಂ ಶೀತಲ ದೇವಿಯಾದ ಬುಡ್ಪೇರು. ಬೊಕ್ಕ ಮಾತಾ ಕರ್ಮೇಂದ್ರಿಯೊಲ್ಲ ಶೀತಲಾದ ಬುಡ್ಪುಂಡು. ಶೀತಲ ದೇವಿಡ ಏಪಲ ಕೋಪ ಬರ್ಪುಜಿ. ಕೆಲವರು ಪನ್ಪೆರು ಕ್ರೋಧ ಇಜ್ಜಿ ಒಂತೆ ರೋಷನು ದಿವಡಾಪುಂಡು. ಆಂಡ ರೋಷಲ ಸಹ ಕ್ರೋಧದ ಅಂಶನೇ ಆದುಂಡು. ಪಂಡ ಒಲ್ಪ ಅಂಶ ಉಂಡ ಅಲ್ಪ ವಂಶ ಪುಟ್ಟುದು ಉಡ್ಪುಂಡು. ಐನೆರ್ದವರ ಶೀತಲ ದೇವಿ ಬೊಕ್ಕ ಶೀತಲ ದೇವಿಯಾದ ಇಂದೆರ್ದು ಸ್ವಪ್ನೋಡ್ಲ ಸಹ ಕ್ರೋಧ ಆತಂಡ ರೋಷದ ಸಂಸ್ಕಾರ ಪಿದೈ ಬರ್ರಬಲ್ಲಿ. ಸ್ಲೋಗನ್. ಆಜ್ಞಾಕಾರಿ ಜೋಕುಲು ಸ್ವತಃ ಆಶೀರ್ವಾದಗೂ ಪಾತ್ರ ಆದುಪ್ಪೇರು. ಆಕಲೆಗ್ ಆಶೀರ್ವಾದ ಕೇನುನ ಅವಶ್ಯಕತೆ ಹೆಜ್ಜೆ. ಅಚ್ಚ. ಓಂ ಶಾಂತಿ.